हाय फ्रेंड्स इनी एंकुलु प्लम मिल्कशेक ಎಂಚ ಮಲ್ಪುನ್ ಪಂತೂಕ ಅಂಚನೆ ನಿಗಲಿಗೆ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಲ ಕೊರ್ಲೆ ಫ್ರೆಂಡ್ಸ್ ಒಂದು ಪ್ಲಮ್ ಫ್ರೂಟ್ ಬಂದು ತುಲೆ ಫ್ರೂಟ್ಸ್ ಅಂಗಡಿ ಪೂರ ತಿಕ್ಕೊಂಡು ಇಂಚ ಕೆಂಪು ಕಲರ್ ಉಪ್ಪುಂಡು ನೆತ್ತೈನಿ ಮಿಲ್ಕ್ ಶೇಕ್ ಎಂಚ ಮಲ್ಪುನ್ ಪಂತೂಕ ಒಂದೇನ ಕಿಂಜ ಕಿಂಜ ಮಲ್ತದು ಕಟ್ಟು ಮಲ್ಪೊಡು ನೆಟ್ಟು ಒಂಜಿ ಬೀಜ ಉಪ್ಪುಂಡು ಇತ್ತಿತ್ತು ಮಲ್ಲ ಕಟ್ಟು ಮಲ್ತುಂಡೆ ಯಾವುದು ಶೋಕ ಉಪ್ಪುಂಡು ಜ್ಯೂಸು ನಾನು ಫಸ್ಟ್ ಮಲ್ತು ಪರಿಯೆ ಆಯ್ಡು ಬೊಕ್ಕ ವಿಡಿಯೋಗೆ ತಂದುಲ್ಲೆ ತುಳಿ ಇದು ಮಲ್ಲ ಬೀಜ ಉಪ್ಪುಂಡು ಒಂದು ಬೀಜ ಪಾಡ್ರೆ ಬಲ್ಲಿ ಒಂದು ದಕ್ಕೋಡು ಸ್ಮೂತ್ ಉಪ್ಪುಂಡು ಎಡ್ಡೆ ಒಂದೇನು ಫ್ರೂಟ್ಲ ತಿಂತೇನು ತಿಂದು ಶೋಕ್ ಉಪ್ಪುಂಡು ತಿಂದ್ರೆಗ್ಲ ಶೋಕ್ ಉಪ್ಪುಂಡು ಜ್ಯೂಸ್ಲ ಎಡ್ಡೆ ಉಪ್ಪುಂಡು ನೆತ್ತ ಒಂತೆ ಕಾಸ್ಟ್ಲಿ ಬೇತೆ ಫ್ರೂಟ್ದ ಲೆಕ್ಕ ಚೀಪರ್ ತಿಕ್ಕುಜಿ ಒಂತೆ ಕಾಸ್ಟ್ಲಿ ಉಪ್ಪುಂಡು ಒಂದು ಫ್ರೂಟು ನಾಲ್ಕು ಫ್ರೂಟ್ಗೆ ತಂದೆ ನಾನು ಒಂದು ಫ್ರೂಟ್ ಕಟ್ ಮಲ್ತಾಂಡು ಇದು ಒಂದು ಮಿಕ್ಸಿ ಜಾರಿಗೆ ഞാനൊന്നും പാടൊന്നുമില്ല ಎತ್ತು ರುಚಿಗೆ ಬೋರ್ಡ್ ಹಾಕ್ಕೊಂಡು ಆತ ಸಕ್ಕರೆಲ್ಲ ಪಾಡೊಂದಿಲ್ಲ ನಾನು ಇತ್ತೆ ಒಂಜಿ ಲೋಟದಾತು ಪೇರ್ಲ ಪಾಡೊಂದಿಲ್ಲ ಇದು ಒಂದೊಂದು ಪೇಸ್ಟಿ ಅದು ಕಡದ ಪಸಾರ ಪ್ಯಾನ್ ತೂಲೆ ಫ್ರೆಂಡ್ಸ್ ಒಂದೇ ನಾನು ಕಡದ ಪಸಾರ್ತೆ ಫ್ರೂಟನ್ನು ಪ್ಲಮ್ ಫ್ರೂಟ್ದ ಜ್ಯೂಸ್ ರೆಡಿ ಆ್ಯಂಡ್ ಮಿಲ್ಕ್ ಶೇಕ್ ಒಂದೊಂದು ಅರ್ಪೊಡು ಪಂದ ಹಾಲ ಇಜ್ಜಿ ಇತ್ತೆಂಕುಲು ಒಂದು ಗ್ಲಾಸಿಗೆ ಪಾಡ್ಗಾವೇನು ತೂಲೆ ಶೋಕ್ ಹಾಕ್ಕೊಂಡು